ಮಾತಾಗಲ್ಲ ಎಂಚಲ್ಲರು ಬಲ್ಲಾಲ್ ಸ್ಕ್ಯಾಬ್ ಉಸುಗ ನಿಗ್ಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೊಕೆದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಯಾನೊಂಜಿ ನ್ಯೂ ರೆಸಿಪಿ ತೊಟ್ಟುಗೊ ಬೈದೆ ಒಂದು ಬ್ರೇಕ್ಫಾಸ್ಟ್ ಗ್ಲ ಮಲ್ತೊನ್ನೊಲಿ ಅತ್ತ ಈವ್ನಿಂಗ್ ಸ್ನ್ಯಾಕ್ ಗ್ಲ ಮಲ್ತೊನ್ನೊಲಿ ಢೋಕ್ಲಾ ಇನ್ ಅ ಪ್ಯಾನ್ ಮಸ್ತ್ ಈಸಿ ಆಯ್ನ ರೆಸಿಪಿ ಕಡ್ಲೆ ಹಿಟ್ಟು ಪಾಡಂದೆ ಬಾಂಬೆ ರವನ್ ಯೂಸ್ ಮಲ್ತದೆ ಯಾನಿ ಢೋಕ್ಲಾ ಮಲ್ದೆ ವಿತ್ ಸಮ್ ವೆಜಿಟೇಬಲ್ಸ್ ನಿಗಲಿಗೆ ಇಷ್ಟ ಪುಣೊಂದು ಎನ್ನದೆ ಇಷ್ಟ ಆಂಡ ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದೆ ಎಂಕ ತೆರಿಪಾಲೆ ಫ್ರೆಂಡ್ಸ್ ಈ ವಿಡಿಯೋ ಗಂಜಿ ಲೈಕ್ ಕೊರ್ಲೆ ಮದ ಪೊಡ್ಚಿ ಬಲ್ಲಾಲ್ ಸ್ಕ್ಯಾಬ್ ಉಸ್ನು ಫಸ್ಟ್ ಟೈಮ್ ತೂಪಿನಗಳಿಂದ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಫ್ರೆಂಡ್ಸ್ ರವಾ ಡೋಕ್ಲನ ತವಟ್ ಮಲ್ಪರೆಗೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಬೌಲ್ ದಾತ್ ಬಾಂಬೆ ರವಾ ಒಂಜಿ ಬೌಲ್ ಬೆಂಜನ ಒಂಜಿ ಬೌಲ್ ಗ್ರೇಟೆಡ್ ಕ್ಯಾರೆಟ್ ಅರ್ಧ ಬೌಲ್ ಚಾಪ್ಡ್ ಆನಿಯನ್ ಒಂದು ಈನೋ ಲೆಮನ್ ಫ್ಲೇವರ್ಡ್ 2 ಟೇಬಲ್ ಸ್ಪೂನ್ ದಾತ್ ಬೊಲ್ದು ಎಡಮೆ ಕೊತ್ತಂಬರಿ ಸೊಪ್ಪು ಫೈನ್ಲಿ ಚಾಪ್ ಮಲ್ದಿನ ಒಂಜಿ ಬೌಲ್ ಉಂಡು ಚಿಲ್ಲಿ ಫ್ಲೇಕ್ಸ್ ಒಂಜಿ ಟೇಬಲ್ ಸ್ಪೂನ್ 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಕರಿ ಲೀವ್ಸ್ ಒಂತೆ ಜೀರಾ ಒಂಜಿ ಟೇಬಲ್ ಸ್ಪೂನ್ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಚಿಲ್ಲಿ ಗ್ರೀನ್ ಚಿಲ್ಲಿ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಫೈನ್ಲಿ ಚಾಪ್ ಮಲ್ದಿತ್ತೆ ಟರ್ಮರಿಕ್ ಪೌಡರ್ ಕೊಕೊನಟ್ ಆಯಿಲ್ ಯೂಸ್ ಮಲ್ತಂದುಲ್ಲೆ ಫ್ರೆಂಡ್ಸ್ ಮುಲ್ಪ ಒಂದು ಈತ ಇಂಗ್ರೀಡಿಯೆಂಟ್ಸ್ ಎಂಕ್ಲಿನಿ ಡೋಕ್ಲಾ ಮಲ್ಪಗ ಬಲೆ ಮಲ್ಲ ಮಿಕ್ಸಿಂಗ್ ಬೌಲುಗು ಬಾಂಬೆ ರವನ್ನು ಟ್ರಾನ್ಸ್ಫರ್ ಮಲ್ತೆ ಆನಿಯನ್ ಪಾಡ್ಗ ಒಂದಿಗಲೇ ಬೋಡಿತ್ತಿನ ವೆಜಿಟೇಬಲನ್ನು ಆ್ಯಡ್ ಮಲ್ತೊನ್ನೊಲಿ ಮೂಲಿಯನ್ ಕ್ಯಾರೆಟ್ ಗ್ರೇಟ್ ಮಲ್ತ ಪಾಡ್ದೆ ಬೀಟ್ರೋಟ್ಲ ಪಾಡೊಲಿ ಕ್ಯಾಪ್ಸಿಕಮ್ಲ ಪಾಡೊಲಿ ಆಪ್ಷನಲ್ ಅವು ಮತ್ತ ಚಿಲ್ಲಿ ಫ್ಲೇಕ್ಸ್ ಗ್ರೀನ್ ಚಿಲ್ಲೀಸ್ ಟರ್ಮರಿಕ್ ಪೌಡರ್ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಕರಿ ಲೀವ್ಸ್ನು ಅಂತೆ ಕೈಟ್ ನಮ ಕಟ್ ಮಲ್ತದ ಪಾಡ್ಗ ಮಸ್ತ್ ಈಸಿ ಆಯ್ನ ಒಂಜಿ ಇನ್ಸ್ಟೆಂಟ್ ಆದ ಮಲ್ಪುಲಕ್ಕತ್ತಿನ ಒಂಜಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ಒಂದು ಈವ್ನಿಂಗ್ ಸ್ನ್ಯಾಕ್ ಆದ್ಲ ಒಂದೇನು ರೆಡಿ ಮಲ್ಪೊಲಿ ಕೊತ್ತಂಬರಿ ಸೊಪ್ಪು ಮಿಂಟ್ ಲೀವ್ಸ್ಲ ಪಾಡೋಲಿ ಮೆಂತೆ ಸೊಪ್ಪುಲ ಪಾಡೋಲಿ ಫ್ರೆಂಡ್ಸ್ ಜೀರಾ ಆ್ಯಡ್ ಮಲ್ತೆ ಸಕ್ಕರೆನ ಸ್ಕಿಪ್ ಮಲ್ಪಡೆ 2 ಟೇಬಲ್ ಸ್ಪೂನ್ ಆ್ಯಡ್ ಮಲ್ತೊಲ್ಲೆ ಫ್ರೆಂಡ್ಸ್ ಅಂಚನೆ ಒಂಜಿ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಮಿಕ್ಸ್ ಕೊರೊಂದುಲ್ಲೆ ಮಸ್ತ್ ಕಲರ್ಲ ಶೋಕ್ ಆದ ಬರ್ಪುಂಡು ಟೇಸ್ಟ್ ಅಂತೂ ಅಮೇಝಿಂಗ್ ಉಪ್ಪುಂಡು ಕರ್ಡನ್ನು ಪಾಡಿ ಒಂಜಿ ಬೌಲ್ ದಾತ್ ನಾನು ಒಂಜಿ ಬೌಲ್ ನೀರು ಬೋಡ ಹಾಪುಂಡು ಕರ್ಡ್ ಮಾತ್ರ ಯಾವುಜ್ಜಿ ಇಡ್ಲಿ ಬ್ಯಾಟರ್ದ ಕನ್ಸಿಸ್ಟೆನ್ಸಿಗೆ ಬರೋಡು ಒಂಜಿ ಬೌಲ್ ನೀರ್ಲ ಪಾಡಿ ಏತುಲೆ ಕಲಡಾನಾಗ ಒಂತೆ ನೀರು ಕನ್ಸಿಸ್ಟೆನ್ಸಿ ಅಂತ ನೀರೇ ಒಪ್ಪಡು ಪಂಡ ರವ ಆಫ್ಟರ್ 10 ಮಿನಿಟ್ಸ್ ಕೂಡ ಗಟ್ಟಿ ಹಾಪುಂಡು ರವತ ಬ್ಯಾಟರ್ ಅರ್ಧ ಟೇಬಲ್ ಸ್ಪೂನ್ ಲೆಮನ್ ಫ್ಲೇವರ್ಡ್ ಈನೋ ಆ್ಯಡ್ ಮಲ್ತದು ಎಲ್ಲಿಯೇ ಮಿಕ್ಸ್ ಕೊರ್ದು 10 ಮಿನಿಟ್ಸ್ ಮುಚ್ಚು ದೀಪೆ ಆಫ್ಟರ್ 10 ಮಿನಿಟ್ಸ್ ತವ ಬೆಚ್ಚದೀತೆ ಒಂದು ತುಲೆ ನಮ್ಮ ಬೆಚ್ಚದ ಬಾಜನ ಅಡಿಟ್ ದೀಪಿನ ತೆರಿಯ ಇಂಚಿತ್ತಿನ ರೌಂಡದ ಓವಿತ್ತನ್ನೆಲ್ಲ ಯೂಸ್ ಮಲ್ಪ್ಲೆ ಐತ ಉಲಾಯಿಗೊಂತೆ ಕೊಕೊನಟ್ ಆಯಿಲ್ ಯೂಸ್ ಮಲ್ತೆ ಯಾನ ತುಪ್ಪ ಇಷ್ಟ ಆಪುಂಡು ಪನ್ಪಿನಗಲು ತುಪ್ಪನ್ಲ ಆ್ಯಡ್ ಮಲ್ತೊನ್ನೊಲಿ ಎಡ್ಮೆನ ಸ್ಪ್ರಿಂಕಲ್ ಮಲ್ತೆ ಒಂತೆ ಅರ್ಧ ಟೇಬಲ್ ಸ್ಪೂನ್ ದಾತ್ ಮಸ್ತ್ ಎಡ್ಡೆ ಲುಕ್ ಕೊರ್ಪುಂಡು ಒಂದು ಪಂಡದು ನೆಕ್ ನಮ್ಮ ರೆಡಿ ಮಲ್ತದೀತಿನ ಬ್ಯಾಟರನ್ನು ಪಾಡೊಂದುಲ್ಲೆ ಫ್ರೆಂಡ್ಸ್ ರಡ್ಡರೆ ಕೈಲ್ದಾತ ಪಾಡ್ಲೆ ಎಸ್ ಒಂಜಿ ಅಡೇಗೆ ಟ್ಯಾಪ್ ಮಲ್ತದು ಮಿತ್ತಡು ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆನು ಕೂಡ ಪಾಡ್ಗ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಒಂಜಿ ಟೇಬಲ್ ಸ್ಪೂನ್ ಯಾವುಂಡು ಇತ್ತಾವೆನು ಮುಚ್ಚಳ ಮುಚ್ಚುದು ಲೋ ಫ್ಲೇಮಡ್ 10 ಮಿನಿಟ್ಸ್ ಕುಕ್ ಮಲ್ಪಗ ಮಸ್ತ್ ಲೋ ಫ್ಲೇಮಡ್ ಕುಕ್ ಮಲ್ಪ್ಲೆ ಅವು ಪಂಡ ಉಲಾ ಇಡ್ಲ ಕುಕ್ ಆವೋಡು ಒಂಜಿ ಟೂತ್ ಪೀಕನ್ನು ಇಮ್ಮರ್ಸ್ ಮಲ್ತದು ಚಕ್ ಮಲ್ತೊನ್ಲೆ ಟೂತ್ ಪೀಕ್ಗೆ ಬ್ಯಾಟರ್ ಪತ್ತಂಡ ಅವು ಬೇಯ್ದ ಜನ್ ಲೆಕ್ಕ ಸಪೋಸ್ ಕ್ಲಿಯರ್ ಆದ ಟೂತ್ ಪೀಕ್ ಇತ್ತಂಡ ಬೇಯ್ದುಂಡು ಅರ್ಥ ಇತ್ತೆ ಕರೆಕ್ಟ್ ಆದ ಬೇಯ್ದುಂಡು ಒಂದು ಅಂಚನೆ ದೆಪ್ಪರೆ ಆಪುಂಡು ತವಟ್ ಬೆಚ್ಚ ಉಪ್ಪುಂಡು ಅಂತೆ ಆ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತದು ಜಸ್ಟ್ ಟ್ಯಾಪ್ ಮಲ್ತರಡ ಸಪ್ರೇಟ್ ಆಪುಂಡು ಆ ರಿಂಗ್ ತೂಲೆ ಪರ್ಫೆಕ್ಟ್ ಆದ ಸಪ್ರೇಟ್ ಆದ ಬೈದುಂಡು ಒಂದೇನು ನಮ್ಮ ಅಂಚನೆ ಟೇಸ್ಟ್ ಮಲ್ತೊನ್ಲಿ ದಾಲ ಕಾಂಬಿನೇಷನ್ ಬೊಡ್ಚಿನೆಕ್ ಸೂಪರ್ ಆಯಿನ ಒಂಜಿ ರೆಸಿಪಿನಿ ಯಾನ ನಿಗಲ್ನೊಟ್ಟುಗು ಶೇರ್ ಮಲ್ದೇನಿ ನಿಗಲ್ ಟ್ರೈ ಮಲ್ತದು ಎಂಚ ಆಂಡ್ ಪಂಡದು ಎಂಕ್ ತೆರಿಪಾಲೆ ಫ್ರೆಂಡ್ಸ್ ನಿಗಲ್ನ ಕಮೆಂಟ್ಸ್ ಎಂಕ್ ಇನ್ಸ್ಪಿರೇಷನ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.